HESR ತುಳು ಲಾಗಿತ್ ಹರಿಗಣೇಶ್ ಎಸ್ ರಾವ್ ಇನಿ ಕದ್ರಿ ದೇವಸ್ಥಾನದ ಜಾತ್ರೆ ಸ್ಟಾರ್ಟ್ ಆತುಂಡು. ಆ ಜಾತ್ರೆದ ವಿಡಿಯೋಸ್ ಪೂರ ಬರ್ಪುಂಡು. ಮಾತ್ರ ಈ ಲಾಗ್ ಬಂದಾಗ ಜಾತ್ರೆ ಮುಗಿತಿಪ್ಪುಂಡು. ಎಂಕ್ಲೆ ಎಡಿಟಿಂಗ್ ಮಲ್ಪರೆ ಟೈಮ್ ಇಜ್ಜಿ ಅಂಚಾದ್ ಎಂಕ್ ಜಾತ್ರೆ ಮುಗಿಬೊಕ್ಕನೆ ಎಡಿಟಿಂಗ್ ಮಲ್ಪುಂಡು. ದಾಯೆ ಪಂಡ ದೇವಸ್ಥಾನಡ್ ದೇವೆರ್ನ ಕೆಲಸ ಇಪ್ಪುನೆತ ಎಂಕ್ ಎಡಿಟಿಂಗ್ ಪೂರ ಮಲ್ಪರೆ ಅವೊಂದಿಜ್ಜಿ. ಲಾಗ್ ಬಂದಾಗ ಜಾತ್ರೆ ಮುಗಿತಿಪ್ಪುಂಡು. ಐತಿ ಬೊಕ್ಕಲ ತೂವೊಲಿ ಜಾತ್ರೆ ಎಂಚಿನ ಪೂರ ತೂವರೆ ಆಪುಂಡು. ತೂವೊಲಿ ತೂತು ಎನ್ನ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮನ್ಪುವೆ. ಐತಕ ಐತ ಒಂಜಿ ಬೆಲ್ ಬಟನ್ ಉಂಡು ಐಂದ್ ಆಲ್ ಅಂದ್ ಕ್ಲಿಕ್ ಮನ್ಪುಲೆ. ಏನ್ ಒವ್ವೇ ವಿಡಿಯೋ ಪಾಂಡ ನಿಕ್ಲೆಗ್ ನೋಟಿಫಿಕೇಶನ್ ಬರ್ಪುಂಡು. ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಬೊಳ್ಳಿಮಲೆತ ಶಿವಭಕ್ತರು ತುಳು ಪೌರಾಣಿಕ ನಾಟಕ ಬಾರಿ ಶೋಕುಂಡು. ಅಂತೆಲ್ಲ ಎತ್ತೆ ಕತೆ ಪೂರ ಎಡ್ಡೆಡು ಎತ್ತು ಬೊಕ್ಕ ಕದ್ರಿದ ತೀರ್ಥ ಅವು ಬೆಚ್ಚನ 4 ಗಂಟೆಗೆ ಕತೆ ತೀರ್ಥ ಸ್ಟಾರ್ಟ್ ಆಪುಂಡು. ಆಂಡ ರಾತ್ರಿ 10 ಗಂಟೆಗೆ ಜನ ಬರೋದು ಕಾತೊಂದಿಪ್ಪುಡು. ಕೆರೆ ಫುಲ್ ಎಂಟು 4 ಗಂಟೆಗೆ ಬಂದು 10 ಜನ ಇಜ್ಜಪ್ಪ ಅಂತ ಜನ ಕಮ್ಮಿ ಇತ್ತು. ನಿಕ್ಕಿ ಎನಡ ದಾಯಿ ಕೋಪ ಎನಡ ದಾಯಿ ಇಂಚಿ ಕೈಪೆದ ಪಾತೆರ ನಾರದ ಲಾಸ್ಟ್ ದನ ಪೂಜೆ ಅಂಡ ಏಪ ಕುಡಿಯೇರು ನಾಣಿ ಲಾಸ್ಟ್ ದನ ಪೂಜೆ ದಾಣಿದ ಕಾಂಡೆ ಬಳಿ ದೇವರನ ಬಳಿ ಅಂದ ರಶ್ಯ ಇಪ್ಪುಂಡು. ಬೈಯಾಗ್ ಕೊಡಿಯೇರುನ ಆಲಾಗ್ ನೆಸ್ತಿದ ಎಪಿಸೋಡ್ ಬರ್ಪುಂಡು. ಭಂಡಾರ ಬರ್ಪುನ ಕೊಡಿಯೇರು ಊಟ ನೆಕ್ಸ್ಟ್ ಎಪಿಸೋಡ್ ಬರ್ಪುಂಡು. ಮಾತೆರ್ಲ ತೂಲೆ ಇತ್ತೆ ಈ ವಿಡಿಯೋ ಲಾಸ್ಟ್ ಮಟ್ಟ ತೂನ್ನಾಕ್ಲು ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಏರ್ ಫಸ್ಟ್ ತೂನ್ಪುಲೆ ಅದು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಐತಗ ಐತೊಲ್ ಬೆಲ್ ಬಟನ್ ಒತ್ತುಲೆ. ಐತೊಂಜಿ ಮಿತ್ತುದ ಆಪ್ಷನ್ ಆಲ್ ಉಂತುಂಡು. ಆಲ್ ಕ್ಲಿಕ್ ಮನ್ಪುಲೆ. ನೆಕ್ಸ್ಟ್ ಎಪಿಸೋಡ್ ಪಾಡಿ ನಿಕ್ಲೆ ನೋಟಿಫಿಕೇಶನ್ ಬರ್ಪುಂಡು.